ಅಣ್ಣ. ತಾಸೆಯಲ್ಲಿ ಪಾತ್ರ ಬಂದರೆ ಹಾ. ಮಾನವ ಜನ್ಮ ದೊಡ್ಡದು. ಅಣ್ಣನ್. ಅದನ್ನು ಹಾಳು ಮಾಡಬೇಡಿ ಕುಚ್ಚಪ್ಪಗಳೇನೋ. ಅಣ್ಣನ್. ಆ ಇಟ್ಟ ಹೆಂಗೆ ತಿಕ್ಕೊಂಡಿದ್ದೇನೆ. ಅಣ್ಣನ್. ಇಟ್ಟ ತಿಕ್ಕೊಂಡಿದ್ದೇನೆ. ಇತ್ತ ಬರೆಯರ. ನನಗೆ ಗೊತ್ತುಂಟು. ಹಾ. ನಮ್ಮ ಜನ್ಮದ ಹನುಮಂತನಲ್ಲಿ ಬನ್ನಿ. ಒಂದು ಜಾಗರಿಪ್ಪೋಡು. ಅಣ್ಣನ್. ಮಲ್ಲ ನರಮನವರು. ಅಣ್ಣನ್. ಓಡಿ ಯೋಗ ಉಂಡ್ಯಾ. ಹ್ಮ್. ಮಾತ್ರ ಯೋಗ ಭಾಗ್ಯ ಕೂಡ. ಇಚ್ಚಪ್ಪ. ಯೋಗ ಭಾಗ್ಯಡು ವಂಚಿತ ಹೇಳಿಕೆ. ಹಾ. ಉರಿಯಾಣ. ತರ್ನಾತು ನೀರೇ. ಪುತ್ರದಾದೇನೋ. ವಿಕ್ರಮ್. ವಿಕ್ರಮ. ದುನ್ನಂಡು. ತುನ್ನಂಡು ಒಂದು ಕಡಪ ಅಲ್ಲೊಂದು ಯಾರು ತೈತು ಮಾಡ್ತಾರೆ ಆ ಪುದರ್ದಿದ್ದೇನೆ. ಚಕ್. ಇದು ಬರೀ ಬೇಜಾರಾಗುಂಡ್ಯ. ಅಲೆ ತೊಟ್ಟಿಲ್ದ ಅಂದಿತ್ತು ಅದು ಕೂಡ. ಏಪ ದೀತೆ ರತ್ತ ದೀತನೇ. ಏ ರಾಪ್ಟನ್ನತಿ. ತಿಕ್ಕೊಡಿತಿಲ್ಲ ಕುಲ್ಲ ಏತ್ ಜನ ಎನ್ನ ಬದುಕಿನ ಗುಬ್ಬಿಸುವ ಉದರವುಗಿಯೇ. ಹಾ. ಬದುಕಿನ ವ್ಯವಸ್ಥೆ ಇಚ್ಚಿ. ಹಾ. ಐಟಿ ಈ ಪುಣ್ಯಾತ್ಮೆಯ. ಎಂತ? ಪುದರ್ದಾದನ್ನ ನಂಜುಂಡೆ ನಂಜುಂಡೆ ಹೇಳ್ತೇನೆ ಪುದರ್ ದೇವರ ಪುದರ್. ಅನ್ನಪ್ಪ, ನಂಜುಂಡೆ ಪುದರ್ ದೀತೆರನ್ನ ಒಂಜಿ ಪೊರ್ತು ಗಂಜುಂಡನ ಅಂದ್ ಏರಲ್ಲ. ಅವಕ್ಕೇನು ಅಗತ್ಯ ಉಂಡ? ಉಂಡೊಂದು ಇಪ್ಪಿಲ್ಲ. ಐನ ಅರ್ಥ ಅಂಚತ್ತೆ. ಹಾ. ಪುದರ್ ಎಡ್ಡೆ ಅಂತ ಬಂಡೆ. ಇಂಚೆ ನನ್ನ ವಿಷಯ. ನಂಜುಂಡೆ ಬಂಡೆಗೆ. ಏನು? ಕೈಲಾಸವಾಸಿ ಪರಮೇಶ್ವರ ದೇವರೇ. ಈಶ್ವರ ದೇವ. ಈಶ್ವರ ದೇವರೇ. ಹಾ ಹಾ ಹಾ. ಆರಿಗೆ ನಂಜುಂಡೆ. ಹಾ. ನೀಲಕಂಠೆ. ಹಾ, ಹಾ. ಪುದರ್ ದಾಯ ಪುದರ್ ಬರ್ತದೆ. ದಾಯರು? ಒಕ್ಕಡೆತ್ತಿ ಸಮುದ್ರ ಮತ್ತು ನಾನಗ ಹಾ ಹಾ. ಸುರುಟು ವಿಷ ಬರ್ತನಿಗೆ. ಹಾ ಹಾ. ಮಾತೆಲ್ಲ ಗುಡ್ಡ ಬಡಿದ ಹಾಹಾಕಾರ ಅಣ್ಣ. ವಿಷ ಬರ್ತಡೆ ದಾನ ಮಾಡ್ಬಿಡಿ. ಹಾ. ಮಾತೆಲ್ಲ ಸೇರಿ ಈಶ್ವರ ಕೈ ಮುಗಿಯಗೆ. ಹಾ ಹಾ. ಪ್ರತ್ಯಕ್ಷ ಇರಿ. ಹ್ಮ್. ದುಃಖ ಮಾಡ್ಬಿಡಿ ಕೊರೀಸ ಪರ್ಕಂಡು ಪರಿಗೇರಿ. ಹಾ ಹಾ. ಹೋಲಿತ್ತರ ನಾನು ಆರ ಬಡಿದಿ ಪಾರ್ವತಿ ದೇವಿ. ಹಾ. ಆರು ಭಕ್ತದ್ರ ನಾಲ್ಕು ಭಕ್ತಿಯರು. ಇಂಚಾಂಡಲ ಶೈಲಿ. ಈಗ ಪರ್ಪುಣ ವಿಷ ಹಾ. ಪಂಜಿತ ಉಲೈ ಪೋಂಡ ಹಾ. ಇವತ್ತು ಜೀವಕೋಟಿಯುಳ್ಳ ನಾಶವು ಕಾರಣ ಮಾಡಿದೆ. ಹಾ. ಮುಲ್ಪ ಭಕ್ತ ಉಂಟೆ. ಹಾ. ಆ ವಿಷ ಪೂರ ಈಶ್ವರದವರನ್ನು ಮುಲ್ಪ ಕಂಟೆಂಡು ಉಂಟು. ಅವಲೇ ಉಂಟು. ಅವು ನೀಲಿ ತೋಜು. ಹಾ. ಅವು ಅವು ವಿಷ ಅಂಚಾದ ನೀಲಕಂಠೆ. ಹಾ, ಹಾ. ನಂಜುಂಡೆ. ಹಾ. ಉದರೆ. ಹಾಡ ಹಾಡ. ಒಂಜಿ ಸಮಾಧಾನದ ತುರ್ಕ. ಹಾಡು. ಪುದರ್ಗ ದಾದೊಂಡಿ. ಉದರಡು ದಾದೊಂಡು ಬೊಕ್ಕಡೆ. ಪುದರ್ ಮುಖ್ಯತ್ತು ಪುದರ್ಗ ಸರಿಯೇನ ನೌದರು. ಓಂಡು. ಅವು ನೋಡ ಅವೇ ಇಂತ ಉಂದೇನ್ಲೈತೆ ಕಟ್ಟದನೆ ಕಾತೊಂದ್ರಿ ಏತ್ ಗೊತ್ತಿಲ್ಲ. ಯಾವೆಲ್ಲ ತಾವು ಬಿಚ್ಚೋಡೆ. ಆಯ ಬಿಚ್ಚಾರ ಈ ಬುಡೋಡೆ ಐತಿಲ್ಲ. ಇದು ಅವ್ವತ್ತೆ ತೂರ ಈಲ ಯಾವ ನೀವು ಒಟ್ಟಾಣ ಬಾರಿ ವಿಶ್ವ ಬಾರಿ ವಿಶೇಷ. ವಿಚಿತ್ರವನ. ಅಂದ ಅಂದ ಎಂತ? ಸುಳಿಟ್ಟಿ. ಹಾ. ಪಂಡ ರಭಸ ಪರಿಪುಣ ಬೊಲ್ಲೋಡು. ಹಾ. ಸುಳಿಕ ಬರ್ತದೆ ರಡ್ಡೆ ಕಜವುಂಡು ಒಟ್ಟ ಲೆಕ್ಕ. ಕನಕ ತುಂಡಿದೆ. ಅತ್ತ. ಅಂದ. ಅವಳ ಎಂಚ? ಎಂಚ ನಮ್ಮ ಭೇಟಿ? ಈ ತತ್ವದ ಬಲ್ಲಿ ಈ ಬತ್ತೊಂದಿತ್ತ. ಅಂದ ಅಂದ. ಐದು ಚೂರು ಉದ್ದ ಎಣ್ಣ ಬಲ್ಲಲ ಇರ್ತದೆ. ಅಂದ ಈರೇನಾದ್ರು ಚೂರು ಉದ್ದ. ತಾತ ಯಾವ ಚೆನ್ನದ? ಹಾ. ಈ ಉರುಳು ಪಾಡ್ದ ಮರಕ್ಕೆ ಹಾಕಿಡ್ದ. ಅಂದ ಅಂದ. ತರ ಕೊರ್ರ ತಯಾರತ್ತ. ಅಂದ. ಹಬ್ಬದ ಮೇಲೆ ಯಾವೇ ಮೇಲೆ ಮಾಡ್ತದಿತ್ತೆ. ಅಂದ. ಜೀವನ ಮಾಡ ಊಳ వచ్చಿ. ಅಂದ. ಥೈ ಪುಣ್ಯ. ಅಂದ. ಆ ಪುರ್ತಕು ಹಾ. ನೀನು ಯಾನು ಉಂತಾಯ. ಹಾ. ನಾನು ಈ ಉಂತಾಯ. ಅಂದ. ತೈಯರ ವಿಧಾನ ನಮ್ಮ ಆತ್ಮೀಯರ ಅಲ್ಪ. ಅಂದ ಅಂದ ಎನ್ನ ಬಲ್ಲು ನೀರು ತೆತ್ತಂದರೆ ನೀರಿನ ಬಲ್ಲು ನಾನು ಅಪ್ಪಗಾಯ್ತು ಆಳತ್ತೆ ಹೆಚ್ಚು ಕಮ್ಮಿ ಆಪು ಸೈಯರ ಸಾಧ್ಯ. ನಮ್ಮ ಬಲ್ಲಲ್ಲಿ ಏರಳ ಕೈ ಕುರಿಯೋ. ಅಂದ. ಈ ತರ ಬದುಕುದಿಲ್ಲ. ಬದುಕುದಿಲ್ಲ. ಎನ್ನಾನ ಅತ್ತ. ಎಂಡೈತಿನ. ಅತ್ತೆ. ಓಲ ಅರ್ಧದ ಮುಂದೆರ ಆಚೆ ಹಿಡಿದಿತ್ತು. ಅಂದ. ಏರ್ಲ ತುವಲೆಕ್ಕ ಮೆಲ್ಲ. ಹಾ. ಕೈ ಪಾಡ್ದು ದೆತ್ತೆ. ಸರಿ ಸರಿ. ಒಂದಾಕಾರ ಈ ಕೂತು. ಹಾ. ಲಕ್ಕ. ಯಾನ್ ಲಕ್ಕೈ. ಈರ್ ದೆತ್ತಿ ಎಂಕ್ ಉಂಬೆ ಆಪುಜಿ. ನಿಕ್ಲ ಮಾತ, ನಿಕ್ಲ ಮಾತ ಮಲ್ಲಗ ಮಾತ ಸೈತಂಡ ದೈವಾಧೀನರಾದ ಪರಕಾಯ ಪ್ರವೇಶವಾದ ಗಾಳಿಯಲ್ಲಿ ಹೀನಾಡಿ ಹೋದ ಎನಲೆ ಕೊನ್ನೆ ಸೈತಂಡ ಮರಗಟ್ಟಿ ಗೋಡೆ ಸೈತಿ ಮಣ್ಣು ತಿಂದು ಹೋಯ್ ಅವ ಶಬ್ದ. ಸಮಾಜ ಬಂಡ ಐತೆ. ದೇವರ ಸೃಷ್ಟಿ ಅಂಜನುಂಡು. ಮಾತ ರಡ್ಡಿ ದೇವರ ಸೃಷ್ಟಿ. ಬಲ್ಲೇ ಬಾಬದೆ. ರಾತ್ರಿ ಬಗೆಲಿ. ಆಂಡ ಕೊಡು. ಲಾಭ ನಷ್ಟ, ಕಷ್ಟ ಸುಖ ಮಾತ ರಡ್ಡಿ ರಡ್ಡಿ. ರಡ್ಡಿ. ಅಂಟದ ಮಲ್ಲಾಯ ಮಲ್ಲಾಯದೆ. ದಾಳಿಗೆ ಗತಿಗೆಟ್ಟದೆ ಗತಿಗೆಟ್ಟದೆ ಇತ್ತೆ. ಗತಿಗೆಟ್ಟದಿ ಪುಣಂತೆ. ರಡ್ಡಿ ಜನಕರು ಮತಿಗೆಟ್ಟಿ. ಅದೇ ಸರಿ ಉಂಟು ನಂಗೆ. ನಾನು ಇಂಚಿಪ್ಪ ಇತ್ತ ಇಂಚಿಪ್ಪ ಒಂಜಿ ವಾರದ ಉಳಿದ ವ್ಯವಸ್ಥೆ ಮಾಡ್ಕೊಡೆ. ಮುಟ್ಟಿನ ಬರ್ತದೆ ಇಚ್ಚತ್ತೆ. ಅಂತಿಗೆ ಭಾರಿ ಲಾಭ ಹೊಡಿತಾರೆ ಇದು. ನಷ್ಟ ಪಂಡ ಯಾನು ಒಂಜಿ ಕಾಲು ಮುಟ್ಟುನ ಬಂಗಾರ ಒಂದಿತ್ತದೆ. ಇತ್ತ ಇಂಚಿಪ್ಪ ಒಂಜಿ ವಾರ ಮುಟ್ಟುನ ಬಂಗಾರ ಮಣ್ಣ ಉಂಟು, ಸುಣ್ಣ ಉಂಟು. ಯಾನು ಅವೇನ ಯೋಚನೆ ಆಗ್ತದೆ, ಏಪಲ ಈರು ಎಂಕ ದುಡ್ಡು ಕೊರೊಂದಿಲ್ಲ. ದಿನತ್ತ ಖರ್ಚಿಗೆ ಇತ್ತಂದು ತಗೊಳಪ್ಪ ಅನ್ಕೊಂಡು ಕೊರೊಂದಿರ್ತಾರೆ. ಸಿನಿಬಲ್ಪು ಎಂಡನೆ ಐವದೆ ತೊಂದರೆ. ಅಪ್ಪಗೆ ಈ ಎಂಡನೆ ಐವತ್ತೆ ತೊಂದರೆ. ಇರ್ನ ಏತು ಸೋತು ಕೂಡಿ. ಒಟ್ಟು ಮಂಡೆ ಬೆಚ್ಚ ಆಗ್ತದೆ ಆ ಪಣ್ಣು. ಮಲ್ಲಿ ಅವು ಕೊಂಡುತ್ತೇನೆ ಆಗಿದಲ್ಲ ಪ್ರಯೋಜನ. ನಾವು ಯಾನ್ ಅವತ್ತಿ ಎಣ್ಣಿ ನನ್ನ ಎಂಕಿಲ್ಲ. ನಾನು ಬದುಕಬೇಕು. ಇಂತಿ ಅವಸರ ಅನ್ಕೊಡ್ತಿ. ಇಂಚ ಆಗ್ಬಿಡ್ದು ನೋಡ. ಏರನ್ನು ಬಚ್ಚಿ ಗೊತ್ತಿಲ್ಲ. ಎಂಕ್ ತೋಜುಡು ಈರ್ನ ಪರಿಸ್ಥಿತಿ, ಈರ್ ಪಾತೆರ್ನ ಪುರ ತೂನಗ ಎಂಕ್ ಈರೆ ಏರೆಗೋ ಏರೋ ಈರೆಗ್ ಬಾರಿ ಮಲ್ಲ ಒಂಜಿ ಮಂತ್ರವಾದಿ ಮಾಟೆ ಮಾಡ್ತಿದ್ದೆ. ಮಾಟೆ ಇಲ್ಲ ಗೌಡ ತೋಡ್ತು. ಮಾಟೆ ಈ ಲಗಾಡಿ ಆದ ಪೋಲ. ಮಾಟೆ ಮಾಟ. ಮಾಟ. ಮಾರಣ ಛಿದ್ರ ಯಾರಿಗೆ? ಇರೇಗ್. ಯಾವೇನು ಮಾತ ನಂಬೋಣ. ಯಾಲ ಸುರು ಸುರುಕು ನಂಬೊಂದು ಇಜ್ಜ ನಾನು. ಎಂಕ್ ಇಂಚಿಪ ಒಂಜಿ ವಾರದಕ್ಕ ಬೋಡಿಗೆ ಸುರು ಆಗ್ತದೆ. ಎನ್ನ ಪೇಟಿಗೆ ಒಂಜಿ ಬಸ್ ಮಲ್ಲ ಕಟ್ಟ. ನಿನ್ನ ಪೆಟ್ಟಿಗೆ? ಒಂಜಿ ವಾರ ನಿಂಚು. ಏತ್ ಮಲ್ಲ ಕಟ್ಟಿ? ಇದ್ದು ಮಲ್ಲ ಕಟ್ಟ. ಯಾನೊಂದು ಎನ್ ತಾಯಿ ಎಂಕ್ ಮಾಟ ಮಲ್ ತುಪ್ಪೇರು ಎಣ್ಣೆ ಬುಕ್ಕ ಗೊತ್ತಾಗ ಪನ್ನೊಡಿ ಸೇರಲ್ಲ ಯಾನ್ ಪೊರ್ಲುಲ್ಲೇತ. ಎನ್ನ ಮುಸುಂದು ಯಾನ ಹಾಕೊಳ್ಳು. ಎನ್ ಎನ್ನ ಮೋನೆ ತೆಂಗ್ ಬನ್ನಿ. ಇನ್ನೂ ಬರಲ್ಲ. ಕುಪ್ಪಾಡಿ ಮಾಟೋಗು ಹೂವಂಡ ಕುಪ್ಪಾಡಿ ಈ ಭಸ್ಮ ದಾದಪ್ಪ ಅಂದ್ರೆ ಎಂಕ್ ಪೋಡಿಗೆ. ಸರಿ. ಐಕೊಂಜಿ ನಮ್ಮ ದಾದ ಒಂದು ಪರಿಹಾರ ಮಾಡೋಡತ್ತ. ಸೋದರ. ಬುಕ್ಕ ಈ ಭಸ್ಮದ ಕಟ್ಟನ್ನು ಪತೊಂಡನ್ನ ಸೀದಾ ನಾಗೇಶ್ ಪಡ್ರೆ ನಡೆ. ನಮ್ಮ ಪೂಜೆ ಮಾಡ. ಹಾ, ನಾಗೇ ಆ ಭಾರಿ ಕಾರ್ಮಿಕದ ಪಡ್ರತ. ಬುಕ್ಕ ಸುಣ್ಣದ ಬೊಟ್ಟೆ ಇತ್ತಿನ ಒಂಜೇ ಒಂಜೇ ಚಿತ್ತು ಪುಳಿಲ್ಲ ಕಾರಣ. ಅರೆ ಅರೆಗ್ಲ ಬೊಡ್ಚಾರ ದಾನ ಧರ್ಮ ಆಗ್ತೀವಿ, ಈರೆಗ್ ಮಲ್ತೀರಿ ದಾನ ಧರ್ಮ ಗೊತ್ತಾಗ ನಂಗ ಆಂಡೆ ಆರ್ಗ ಪತೊಂಬ ಬಟ್ರೆ ಇಂಚೆ ಇಂಚೆ ಒಂಜಿ ಸಮಸ್ಯೆ ಬೈದಿ, ಭಸ್ಮದ ಕಟ್ಟೆ ಒಂಜಿ ವಾರ ಉಂಟು. ಈ ದಾಲ ಬೋಡಿ ನನ್ನುಂಡ ಎಂಚಿನ ಕಷ್ಟ ಇತ್ತಿಲ್ಲ, ಯಾನ್ ಪರಿಹಾರ ಮಲ್ಪೆ. ಆ ಕಟ್ಟೆ ಭಸ್ಮದ ಎಂಚಿನ ಯಾನ್ ತುಪ್ಪೆ ಬಂಡೇರು ಭಸ್ಮದ ಕಟ್ಟೆ ಪುಡ್ಪಾಯಿ. ತಂತ್ರವಾದ ಅಂದ. ಧೈರ್ಯ ಬರುತ್ತೋ. ಎಡ್ಡೆ ಕಲ್ದಿರ್ಮ ಭಸ್ಮದ ಕಟ್ಟು ನಿಂಚ ಬುಡ್ಪಾಯರನ್ನ ದಾದೆನ್ ತೂಪುನು ಆಜಿ ಗೋಳಿ ಬಜ. ಒಂಜಿ ವಾರ ಆತನ ಪೇಟಿಗೆ ಎಣ್ಣೆ ಬೇಟೆ ಕಾಕಾಜಿ ಬೇಟೆ. ಭಸ್ಮಪ್ಪ. ಭಸ್ಮಕ್ಕೆ ಎಂತದಾನೆ ಗೊತ್ತು, ಯಾನು ಮುಟ್ಟಂದಿನೇ ಅಂತ ಅದೊಂದು ಭಸ್ಮ ಅದು. ಅಪ್ಪ ಕೋಳಿ ಬಂದಿಟ್ಟೆ ಮಾಡ್ತಾರದನ್ನು. ಅದು ಪರ್ಲ ಬುಕ್ಕ ಜೋರು ಬಡ ಆದಿತ್ತು ಮೂಚಿ ಬಾಟದಿಂದ ಮೂಚಿ ನಾನು. ಏತು ದಿನಕ್ಕೂ ತುಂಬುದ? ಒಂಜಿ ವಾರ ಆರು ಪಂಡೇರು ಬುಕ್ಕಲ್ಲ. ನಾನೊಂದು ವಾರ ಕರೀತೀನಿ ನೆಡ್ದಲೇ ಎಟ್ಟೆ. ಆರು ಇಂತ ಉಳ್ಳ ರಡ್ಡಿ ನೋಡು. ಉಳ್ಳೆ ಒಂಚೂರು ಕಪ್ಪಾತಿ, ಕೋಳಿ ಬಟ್ಟೆ ಕಪ್ಪು ಇತ್ತು. ಏ ದತ್ತು ಮಾಡಿದ ಪೂರ ಬುಡ್ನ. ಆ ವಾರ ಬಕ್ಕ ತಿಂದನ ಗೋಳಿ ಬಜೆ ತಿಂದನ ಆರು ಎಂಟು ಇಪ್ಪೇರು. ಅಲ್ಲ ಎಣ್ಣೆ ಎನ್ನ. ಅವು ವಿಮರ್ಶದ ವಿಷಯ. ಅಂತೂ ಪರಿಹಾರ ಮಲ್ತ ಜರ. ಅವು ಪರಿಹಾರ ಅವು ಮಾತಾಡನೆ. ಎನ್ನ ಸಂಶಯ ಪೋಯ್ಯ. ನಿಜಲ್ಲ ಬರ್ತದು. ತಿಂಡಿ ಪಟ್ಟದು ಮತ್ತೆ ನಿನ್ನ ಲೆಕ್ಕದಲ್ಲಿ ಪೆಟ್ಟಿಗೆ ಮಾಡಿ. ಎನ್ನ ಪೇಟಿಗೆ ಒರಿಯೂಜಿ ಬರಿತಾ ಇರ್ತಾವ ಅಂಡಲ ಎಂತ ಒರಿ ಉಪ್ಪೆ ಎಂಜಿನಲ್ಲ ಅವಡಿ ಎಂಗ್ ಬುಕ್ ಒಂಜಿ ಸಮಾಧಾನ. ಐದು ಕೊಂಚೂರು ಮಾಟ ಮಲ್ತಿನ ಬಗ್ಗೆ ಎಂಕೊಂಚೂರು ಪೊಡಿಗೆ. ಮಾಟ ಅಂದ ಈ ಪಣ್ಣಗ ಎಂಕಲ ಎಲ್ಲಿ ಇಪ್ಪುಡಗ ಓದುದು ಒಂಜಿ ನೆನಪು. ಅದನ್ನ ನಮ್ಮ ಈ ಊರು ಅವಳ ತುಳುನಾಡು. ಏತು ಸ್ವಚ್ಛವಾಯಿನ ಅಂದು. ಮುಲ್ಪದ ಜನಕುಲ ಜನ ಜೀವನ ಇಡೀ ಪ್ರಪಂಚದ ಕಲ್ಪನೆ ರೀತಿ ಬದುಕಿನ ರೀತಿ ನೀತಿ ಸಂಸ್ಕೃತಿ ಮುಖ ಅನ್ನ ಆಡ ವಿಷಯದ ಕೇಳಿ ಇದಕ್ಕೆ ಮಾಟ ಮಾರಣ ಎಂಚ ಬತ್ತರ ಮುಲ್ತಾತ್ತವು ಮೂಲಿಕ್ಕಾನ ಮೂಲು ಒಂಜೇ ಒಂಜಿ ನರಮಣಿ ಒಂಜಿ ತಟಕ್ಕೆ ಪರ್ಪಣಕ ಮೂಲು ತಿಕ್ಕೇರಿ. ಅಮ್ಮ ರಡ್ಡು ಜನ ಕುಟ್ಟ ಸದಾ ಅಮ್ಮ ಓ ಇಂತಲತ್ಯ ಹಾ ಹಾ ತುಂಬ ಕತೆ. ಏರ್ಲಾ ಪರೊಂದಿಚ್ಚಾಡು ಹಾ ಹಾ ಮಾಟ ಚಿತ್ರಾನ್ನ ಪನ್ಪುಣ ಈ ನಮ್ಮ ತುಳುನಾಡುಡೇ ಇಚ್ಚಾಡು. ಹಾ ಹಾ ಒತ್ತು ಬರ್ತದೆ. ಒಲ್ತು? ಪೂರ ಮಲ್ಪುಣ ಮಿತ್ತದಗಳು. ಅಂಡ? ಸ್ವರ್ಗಲೋಕ. ಹಾ ಹಾ, ಅದೇ ಲೋಕದ. ಸ್ವರ್ಗಲೋಕಡು. ಅವ್ರು ಏನನ್ನ ಊರಿ ಪಕ್ಕದ ಪುರೋಹಿತರು, ದೇವತೆల ಪುರೋಹಿತರು. ಬೃಹಸ್ಪತಿ ಆಚಾರ್ಯ ಪನ್ಪುಣಾರು ರೀತಿ. ಅನ್ನ ಬೈರಸ್ಪತಿ. ಬೃಹಸ್ಪತಿ ಆಚಾರ್ಯ ರಕ್ಕಸೆಯನ್ನು ಕೆರಿಯರ್ ಮಾಡೋದು. ಒಂದು ವಿಚಿತ್ರವಾದ ಶಕ್ತಿ ಸೃಷ್ಟಿ ಮಾಡ್ತಾರೆ. ಹಾ ಹಾ ಐಕ್ ಮಾಟದ ಭೂತ ಅನುಭೂತ. ಹಾ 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 ಪೋಲ ರಕ್ಕಸೆಯನ್ನು ಕೇರಳ ಅನ್ಕೊಂಡ್ರೆ ಹೋದ ರಕ್ಕಸೆಯನ್ನು ಹೆಚ್ಚಿನ ಕೇಳಿ ತೀರಾ ಬರ್ತದೆ ಎಂಟು ನನ್ನದಾದ ಬೇಲೆ ಅಂತ ಕೇಳಿದೆ. ಒಜೇ ಪಾತ್ರ ಒಡೆಗೆ ಸುಕೊಟ್ಟು ಶಾಂತಿ ನೆಮ್ಮದಿ ಪುರಂಚಿನ ತುಳುನಾಡಿಗೆ ಪೋ. ಅವಳು ನಿನ್ನನ್ನು ಆರಾಧನೆ ಮಾಡ್ಕೊರ ಅಕ್ಕಲ ಕೈವಶಾಲ ಅಕ್ಕಲು ಪಲ್ಲಕ್ಕೆ ಕೇಳಿ ಅಕ್ಕಲು ಪಣ್ಣನ ಮಲ್ಪು ಆ ಮೂಲಕ ನಿನ್ನ ಪ್ರಭಾವನು ತುಳುನಾಡು ತೋಜಲ್ ಮಂಡದಿ ಆರು ಕರ ಪುಡುದನೆಗೆ. ಇಂದ ಇತ್ತ ಪರ್ರೆಲ್ಲ ಒಲ್ತೆ ಕಲ್ತಿನತೆ. ಪರ್ಪುಡು ಇಂಚಾಡಿ ತುಂಬ್ಯಾಣಿ ಇಕ್ಕರೆ ಬನ್ನಕ್ಕೆ ಏಳು ಪರ್ಪುಣ ಇಂಚಾಡಿ. ಹಾ ಹಾ ದೇವೇಂದ್ರಿ ದೇವತೆಲ್ಲ ಯಜಮಾನಿ ಕೈಲಾಸ ದೇವ ದೇವರ ತೀರದ ಪೋಣಗ ಮೂಕು ಬಿಟ್ಟ ಪರಂದು ಬೋದು ಪೂಜೆ ಮಾಡ್ಕೊಡೋಣ ಈಶ್ವರ ದೇವರ ಮಂಡೆಗೆ ಒಜೇ ಬೆಟ್ಟಗುಳ್ಳೆ. ಓ ದೇವೇರೆ. ಐದು ಪಕ್ಕ ತಾನು ಮತ ಪ್ರಕಾರ ನೋಡಿ ಐದು ಜಲಂಧರಿ ಹುಟ್ಟಿ ಇಂಗಿನ ಮತ ಆದ್ಮೋಡು ಸುರು ಪರ್ಯ ಕಲ್ಪದನೋ ದೇವೇಂದ್ರಿ ಮಾಟದ ಭೂತಲ ಬರ್ತನೆ ದೇವಲೋಕೋದು ಹಬ್ಬದ ಪೂರ ಮಲ್ತಿನಿ ಅಕುಲೆ. ಆ ಮಟ್ಟಗುಂಡತಿ ಪರ್ಪುನ ವಿಷಯ ನಮ್ಮ ಜವನೀರಿನ ಮೆಚ್ಚು. ಬರ್ಪಣ ಭಾರಿ ಜನ ಉಲ್ಲೇರು. ಏತ್ ಜನ ಉಲ್ಲೇರು. ವಾ ಕಾರಣಗಳು ಏತೇ ಬರಡ್. ಏತೇ ಬರಡ್. ನನ್ನೋರಿನ ಮಂಡೆಗೆ ಹಾಕಾಯ. ದಾಯಿ ಮಂಡೆ. ಮಂಡೆ ದೆರಿಪೇರ್ನೆ ಹಾಕುದಿಲ್ಲ. ಅಮ್ಮ ಆಕಾರ ಅಂದಾಜು ಮಲ್ಪುನಾಗ ಆಯ ಹಾಕದು ಇಲ್ಲ ಅಲ್ಲಿ ಚೇತದು ಹಣದಾನಿ ತಡೆಬೋದು. ಒಟ್ಟು ಎಡ್ಡ ಬೇಲೆ ನಮ್ಮರ್ಥ ಆಗ್ತದೆ ನಮ್ಮ ಮಕ್ಕಳಿಗೆ. ಅಂದ್. ಹಾಳು ಬೇಲೆ ಅಂಚಿನ ಬತ್ತಿದೆ ఇప్పుడు ಈತ ಬಣ್ಣದ ಅಂದೊಡೋ ಆದಿಪ್ಪೊಡೊಡೋ ಆವುಡೋ. ನನ್ನ ತುಂಬುಕು ದಾದಲ ಅಂಡ. ಸಮಸ್ಯೆ ಆವುಡೋ. ಅಂದು. ಡೋ. ಡೋ ಡೋ ಅಂತ ಗುಡ್ಚಿ ನಾನು ನಾನು ಐಕೊಂದು ಪರಿಹಾರ ಕೊಡು. ಇತ ಪರಿಹಾರ ಏರ ಮಾಡ್ಕೋಳಿ. ಎನ್ನ ಗುರ್ತಡೋರಿ ಚೆನ್ನೈ ಪೂಜಾರಿಗೆ. ಆತ್ಮೂರ ವಿಷಯ ಆಯ್ತು. ಹೋಳಿಗೆ ಹಾಕುದು. ಆಯ್ತು, ಮುಕ್ಕಾಲಿ ಜೊತೆ ಚೆನ್ನೈ. ಆರ್ನ ಪುದಾರಿ ಅಂತೀನಿ, ಚೆನ್ನೈ ಪೂಜಾರಿ. ಚೆನ್ನೈ ಊರ. ಪೂರ ತಡೆ ಏರ್ಬೋದು, ಮುಲ್ಪಡ್ ತಡೆ ಬರೋ ಸಾರಿ ಗೊತ್ತು ಚೆಲ್ಲಿ ನಾನು ಅಡೆ ಏರ್ಬೋದು. ಚಿನ್ನ ಪೂಜಾರಿ. ಹಾ, ಆರಿ ತುಂಬು ಮೂರ್ತ ಮೂರು ಅಂತೀರಲ್ಲ, ಇತ್ತೆ ಭಾರಿ ಮಲ್ಲ ಮಂತ್ರವಾದ್ಯ. ಪೂಜಾರಂಗ. ಅಂದೆ. ಆ ಮೂರ್ತದ ಬೇಲೆ ಕೊಡ್ತು ಬೇಕ ಮಲ್ಪ. ಇಚ್ಚಣ್ಣ ಕೇರಳದಂಚು ಪೂರ ಪೋದು ಸಿದ್ಧಿ ಎಡ್ಡೆ ಎಡ್ಡೆ ಕಲ್ತದ ಪೂರ ಇತ್ತು ತುಂಬು ತಾರೆ ಪೋದು ಮೂರು ಅಂತೀರ ಅಂದು ಇತ್ತ ಕುಳ್ಳುನಲ್ಲೇ ಮೂರು ನಾಗೆ. ಅದು ತಾರಿ ಮುರಿದು ಸೊಂಟ ಮಣಿ. ಅತ್ತತ್ತ ಮಂತ್ರವಾದ್ಯ ಆತು. ಚಿಂತೆಯ. ಕವಡಿಗೆ ಕಾಯಿ ಇಂಚ ಅದನ್ನು ಇಂಚ ಬತ್ತು ಒಂಜಿ ಕಾಯಿನ ಹಂಚಿದಿ ಈ ಕುದಿಲಿ ಸೀದಾ ತಾರೆದ. ನಾನೊಂದು ಕಣ್ಣಾರೆ ತಿಳಿದೆ. ಬುಕ್ಕೊಂಜಿ ಕಾಯಿ ಹಿಂದೆತ್ತಿ ಇಂಚಿದಿ ಕುದಿಲಿ ಆ ತಾರೆಡ್ದು ಬುಕ್ಕೊಂಜಿ ತಾರೆಗೆ ತನ್ನಾತಿಗೆ ಹೋಗು ಬುಕ್ಕೊಂಜಿ ಕಾಯಿನ ಪಿರ ಬತ್ತು ಇಂಚ ಹೋಯ್ತೆ ಸೀದಾ ಕುದಿಲಿ ಬೇರೆ ನಾಡಿ ಬುಕ್ಕ ಕಾಲಿ ಕೊಡು ಅಲ್ಪ ಇಂಚಿನ ಒಂಜಿ. ಅವು ಕಲ್ಯಾಣ ಕೊರ್ಪಣ. ಬೇರೆ ಗೊತ್ತು ಕುಜಿಲಿ ಬರ್ಪುಣ ಹೋಗುಣ ಗೊತ್ತಾಪು. ತಾರೆಂದು ಪರಿಹಾರ ಅವನು ಕೊಡ್ಪುಣ. ಖಂಡಿತ ಆಪು. ಏರ್ಲ ಆಡ ಇತ್ತು ಸಮಸ್ಯೆ ಐದು ಬಲ್ಲೋಡು. ಆರಿಗೆ ದಾಲ ಕೊರಂಡ ಧರ್ಮ ಬಂದು. ದುಡ್ಡುದ ಮಾತ್ರ ಭಾರಿ ಮಲ್ಲ ರಕ್ಕಸೆ. ನಮ್ಮಡ ಮುಕ್ಕಾಲು ಇಜ್ಜತ್ತೆ. ಈರ್ ಮಂಡೆ ಚಾಲ್ ಪಡ್ತಿ ಈತ್ ಮಲ್ಲ ಗೋಣಿಗೆ ಒಂತೆ ಹಿರೇ ಬತ್ತಂತ ಬಜಾವ್ ಅನ್ ಅವು ದುಡ್ಡು ದುಡ್ಡು ಉಂಟು. ಆಹಾ, ದುಡ್ಡು ದುಡ್ಡು ಉಂಟು ಹಿರೇನಾನಂತ ಪಂಟ ಅವು. ಕೋಣೆ ಬಿಲ್ಲೋನು. ಬುಕ್ಕೊಂತೆ ಕುಪ್ಪಿದ ಮುಚ್ಚಾಲ ಚಿಲ್ಲರೆ ಗಿತಿ ಗಿತಿ ಉಂಟು ಇನ್ನೇನು ಆರ್ನ ಎದುರ್ಕೊಂಡು ತೀಪಿ ನಮ್ಮನ್ನ ಪಾತೆ. ಅವ ಎನ್ನ ಮರ್ಯಾದೆ ನಾವು ಗುರುತು ಕೊಡ್ತೇನೆ. ನೀರು ಮಾತ್ರ ಯಾರು ದಾಲ ಕಮ್ಮಿದೆ ಎಂದು ತೋಜೋದು. ನೀರು ಇಂಚ ಬರೋದು. ದುನ್ನೋಡೆ. ದುನ್ನೋಡು ಬರೋದು. ಸಬ್ಬಲ್. ಎಂಚಲ ಉರೇಲೊಂದಲ ಇಂಚನೆ ಬರೋದು ಆ ಕಾರಣಗಳ ತರೆ ಬಳ್ಳಿ ಸಾಲಡುಲ್ಲ ಹಿರಿಗಳು. ಹಬ್ಬದ ಆ ಪ್ರಕಾರ ಕತ್ತಡು. ಕತ್ತಡು. ಗುತ್ತುದಾಯಕ. ಹಾ. ಮರ್ಯಾದೆ. ಅಂದ್. ಹೋಗ್ಬಿಡ. ಗಡ್ಡೆ.